ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/6/2026. ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗ್ಲೆ ಏಪ ಈ ಪರತ್ ಪ್ರಪಂಚರ್ದು ಬೇಹದ್ದದ ವೈರಾಗ್ಯ ಬರ್ಪುಂಡೋ ಅಪಗನೆ ಬಾಬನ ಜೊತೆ ಜೊತೆಟು ಪೈರೆ ಸಾಧ್ಯ. ಪ್ರಶ್ನೆ: ಭಗವಂತೆ ಸಮರ್ಥಾದಿತ್ತಂಡಲ ಸಹ ಆ ರಚನೆ ಮಲ್ತಿನ ಯಜ್ಞೋಡು ವಿಘ್ನೋಡು ದಾಯಗ್ ಬೂರುಂಡು. ಉತ್ತರ: ದಯಪಂಡ ರಾವಣೆ ಭಗವಂತರದಲ ತೀಕ್ಷ್ಣವಾದುಲ್ಲೆ ಏಪಾಯನ ರಾಜ್ಯನು ದೆತನೋ ಅಪಗ ಆಯ ವಿಘ್ನನು ಪಾಡದೇ ಪಾಡುವೆ. ಸುರೋರ್ದು ಪತ್ತದ ಡ್ರಾಮಾನುಸಾರ ಈ ಯಜ್ಞೋಡು ವಿಘ್ನೋಲು ಬುರಂದೇ ಬೈದುಂಡು ಬೋರಡಾಪುನು. ಎಂಕುಲು ಪತಿತ ಪ್ರಪಂಚದ ಪಾವನ ಪ್ರಪಂಚಗೂ ವರ್ಗಾಯಿತ ಒಂದುಲ್ಲ. ಐದವರ ಅವಶ್ಯವಾದ ಪತಿತ ಮನುಷ್ಯರು ವಿಘ್ನನು ಪಾಡುವರು. ಗೀತೆ. ಓ ದೂರದ ಯಾತ್ರಿಕನೇ, ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆದ ಸಾಂಗ್ನ ಕೇಂಡಿರು. ಎಂಚ ವೇದ ಶಾಸ್ತ್ರಗಳು ಭಕ್ತಿ ಮಾರ್ಗದ ಸಾಧಿನ ತೆರಿಪೌಂಡು ಅಂಚನೆ ಪದ್ಯುಲ್ಲ ಸಹ ಒದ್ದೆ ಮಾರ್ಗನ್ ತೆರಿಪೌಂಡು. ಮನುಷ್ಯರಂತೂ ಎಂಚಿನೆಲ್ಲ ತೆರಿಯುನಶಿರು ಶಾಸ್ತ್ರದ ಕಥೆಕ್ಲೇನು ಕೇಣ್ಣವು ಅಂಚನೆ ಕನರ ಸಾದುಂಡು. ದೂರ ದೇಶದ ಯಾತ್ರೆಗೆ ಬಂದು ಏರಿಗೆ ಬನ್ನೋಡಾಪನು ಪನ್ಪ್ರೇನು ಜೋಕ್ಲು ತೆರೆಯುಂದೇರು. ಆತ್ಮ ಗೊತ್ತುಂಡು ಎಂಕುಲ ಸಹ ದೂರದ ಯಾತ್ರಿಕಾದುಲ್ಲ. ಎಂಕುಲ ಇಲ್ಲು ಶಾಂತಿಧಾಮ ಆದುಂಡು. ಮನುಷ್ಯರು ಈ ಪಾತಿರನು ತೆರೆಯುಂಜೇರು ಬಂದಿತ್ತಂಡ ಅಕಲು ಇಂಚಿನಲ ತೆರೆಯುಂಜೇರು ಬಂದ ಅರ್ಥ. ಬಾಬನು ತೆರೆಯನಂದೆ ಉಪ್ಪುನ ಕಾರಣ ಸೃಷ್ಟಿಚಕ್ರನು ಸಹ ಏರ್ಲ ತೆರೆಯುಂಜೇರು. ದಿನ ಆತ್ಮ ತೆರೆಯುಂಡು ಶಿವ ಬಾಬಾ ಪನ್ಪಿರು ಯಾನ ತತ್ಕಾಲಗಾದ ಜೀವಾತ್ಮಾದುಲ್ಲೆ. ನಿಗುಲು ಸ್ಥಿರವಾದ ಜೀವಾತ್ಮಾದುಪ್ಪರು ಯಾನು ಕೇವಲ ಸಂಗಮಡೆ ಒಂತೆ ಸಮಯಗಾದ ಜೀವಾತ್ಮಾದುಲ್ಲೆ. ಯಾನ್ ನಿಗಲ್ನ ತರಹ ಆಪುಜಿ ಯಾನು ಎನ್ನ ಪರಿಚಯ ಕೊರ್ರೆಲ ಸಹ ಈ ಜೀವನೊಡು ಜೀವೊಡು ಪ್ರವೇಶ ಮಲ್ಪೆ. ಇಜ್ಜಿಂದಿತ್ತ ನಿಗಲಿ ಗೆಂಚ ಪರಿಚಯ ಕೊರಡು. ಬಾಬಾ ತಿರುಪೇರು ಆತ್ಮಿಕ ಬಾಬಾ ಉರಿಯಾದುಲ್ಲಿರು. ಅರೆಗು ಶಿವ ಬಾಬಾ ಅತ್ತಂಡ ಭಗವಂತೆ ಪಂದ ಪನ್ಪೆರು. ಪೇತೇರ್ಲ ತೆರಿಯೊಂದಿಜೇರು ಇಂದೆಟ್ಟು ಪವಿತ್ರತೆ ತಲ ಬಂಧನ ಉಂಡು. ಮನುಷ್ಯರನ ಲೆಕ್ಕುಡು ಅಕ್ಲಿನ ಆತ್ಮ ಬಂದ ತೆರಿಯುನನೆ ಮಸ್ತ್ ಮಲ್ಲ ಬಂಧನ ಆದುಂಡು. ವಾ ದೂರದ ಯಾತ್ರಿಕ ಪತಿತ ಪಾವನನ್ ಭಕ್ತಿ ಮಾರ್ಗಡು ನೆನಪು ಮಲ್ಪೆರು. ಆ ಆತ್ಮಿಕ ಬಾಬಾ ತೆರಿಪೇರು ಯಾನು ಮಾತೆರಲ ಲೆತ್ತೊಂದು ಪೋಪೆ ಏರಲ ಬುಡ್ದು ಹೋಪುಜಿ. ಮಾತೆರ್ಲ ಪಿರ ತಿರುಗದು ಪೋಡೆ ಆಪುಂಡು ಪ್ರಳಯ ಆಪುಜಿ. ಭಾರತ ಖಂಡವಂತೂ ಇದುದೇ ಉಂಡು. ಭಾರತ ಖಂಡ ಏಪಲ ವಿನಾಶ ಆಪುಜಿ. ಸತ್ಯುಗತ ಆದಿಡು ಕೇವಲ ಭಾರತ ಖಂಡನೆ ಒಪ್ಪುಂಡು. ಕಲ್ಪದ ಸಂಗಮಡು ಬಾಬವನ್ನಗ ಆದಿ ಸನಾತನ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಲ್ಪಡಾಪುಂಡು. ಒರಿನ ಮಾತ ಧರ್ಮಲು ವಿನಾಶ ಆಪುಂಡು. ನಿಕುಲ ಸಹ ಆದಿ ಸನಾತನ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಲ್ಪನೆಟ್ಟು ಸಹಯೋಗ ಕೊರಂದುಲ್ಲಾರು. ಗೀತೆನಿ ಕೇಂಡರು ಬಾಬಾ ಎಂಕ್ಲೆನ ಸಹ ಜೊತೆ ಲೆತ್ತೊಂದು ಪೋಲೆ ಪಂದು ಪನ್ಪೇರು. ಅಂಡ ಬಾಬಾ ತೆರಿಪೇರು ಓಡೆ ಮುಟ್ಟಗ್ಲ ಬಾಬನ ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಬರ್ಪುಜೋ ಅಡೆ ಮುಟ್ಟಗ ಏರನ್ಲ ಜೊತೆ ಲೆತ್ತೊಂದು ಪೋಯರು ಸಾಧ್ಯ ಇಚ್ಚಿ. ಪೊಸ ಇಲ್ಲು ತಯಾರಾನಗ ಪರತದೊಟ್ಟಿಗೆ ಪ್ರೀತಿ ಪಿದರ್ದು ಹೋಗ್ನು. ನಿಖಲ ಸಹ ತೆರಿಯೊಂದರ್ ಈ ಪರತು ಪ್ರಪಂಚ ಸಮಾಪ್ತಿ ಆಪುಂಡು. ಈತೆ ಪೊಸ ಪ್ರಪಂಚಡು ಪೋಡಾಪುಂಡು. ಓಡೆ ಮುಟ್ಟ ಸತೋ ಪ್ರಧಾನ ದುಪ್ಪುಜೋ ಅಡೆ ಮುಟ್ಟಗು ಸತೋ ಪ್ರಧಾನ ದೇವಿ ದೇವತೆಯರೆ ಸಾಧ್ಯ ಇಚ್ಚಿ. ಆಯ್ನದವರ ಬಾಬಾ ಪದೇ ಪದೇ ತೇರಿಪೇರು ನಿಗ್ಲಿನ ಆತ್ಮ ಅಂದ ತೇರಿದ ಬಾಬನ ನೆನಪು ಅಂತಂದುಪ್ಪುಲಿ. ಸದ್ಗತಿ ಕೊರ್ಪುನಂಚಿನ ದೂರದ ಯಾತ್ರೆಗೆ ಬೈದಿರು. ಅರೇನು ಪ್ರಪಂಚ ತಪ್ಪು ತೇರಿ ಸೇರು. ಅರೆ ಸರ್ವೆ ಅಪ್ಪಿ ಪಂದ ಪಂಡದು ಬರ್ತೇರು. ಈತ ನಿಕುಲು ಜೋಕುಲು ನಂಬರುವ ಪುರುಷಾರ್ಥದ ಅನುಸಾರ ತೆರಿಯೊಂದರು. ಎಂಕುಲು ಶಿವ ಬಾಬನ ಸಂತಾನ ಆದುಲ್ಲ. ಮಧುಬನಕು ಬನ್ನಗ ಸಹ ಎಂಗಳು ಬಾಪ್ತಾದನ ಕೈತಲ್ ಪೋಪ ಬಂದು ತೆರಿವೇರು. ಐದವರೆಂದು ಪರಿವಾರ ಅಂಡು. ಇಂದು ಈಶ್ವರ್ಯ ಪರಿವಾರ ಆದುಂಡು. ಏರಿಗೆ ಮಸ್ತ್ ಜನ ಜೋಕುಲ ಪಿರೋ ಅಕಲ್ ನಾವು ಮಸ್ತ್ ಮಲ್ಲ ಪರಿವರ್ತನೆ ಆದ ಬಿಡ್ಕೊಂಡು. ಶಿವಬಾಬಗಳ ಸಹ ವಾ ಬೀಕೆ ಸಹೋದರ ಸಹೋದರಿಯಾದುಲ್ಲಿರೋ ಮೊಗಲಲ ಸಹ ಮಸ್ತ್ ಮಲ್ಲ ಪರಿವರ್ತನೆ ಆದುಂಡು. ಬ್ರಹ್ಮಕುಮಾರ ಕುಮಾರಿಯರು ಮಾತೆಲ್ಲ ತೆರಿಯೊಂದಿರು ಎಂಕುಲು ಬೇಹದ್ದದ ಬಾಬರದ ಆಸ್ತಿಂದ ತೊಂದುಲ್ಲ. ಶಾಸ್ತ್ರೋಡು ಪಾಂಡವರು ಬೊಕ್ಕ ಕೌರವರು ಜುಜಾಟನು ಗೊಬ್ಬೀರು ಆಯ್ತ ರಾಜ್ಯನೇ ಪಣವಾದ ದೀರು ಪಂದು ತಜ್ಪವರು. ಇತ್ತೆ ರಾಜ್ಯ ಕೌರವರುಗಳಿಜ್ಜಿ ಪಾಂಡವರುಗಳಿಜ್ಜಿ ಕಿರೀಟಲೋ ಇಜ್ಜಿ ಅಕ್ಲೇನು ನಗರೊಡ್ದೆ ಪಿದೆಗೆ ಕಡಬುಡ್ರಾಂಡು ಆಯುಧೆಲಿನ ದೆತ್ತೊಂದು ಪೋದು ಒಂಜಿ ಕಡೆ ಮುಚಿದ್ದೀರು ಪಂದು ತೋಜ್ಪವರು. ಇಂದು ಮಾತಲ್ಲ ದಂತಕತೆಗಳಾಂಡು. ಪಾಂಡವರ್ನ ರಾಜ್ಯವಡು ಕೌರವನ ರಾಜ್ಯವಡು ಇಜ್ಜಿ ಅಕಲ್ನ ಒರಿಯೊಕರ ಲಡಾಯಿ ನಡತಿಜಿ ರಾಜ್ಯನ ನಡುಟು ಲಡಾಯಿ ಹಾಕೊಂಡು ಮೊಕಲಂತೂ ಸಹೋದರ ಸಹೋದರಿಯಾದುಲ್ಲೇರು ಕೌರವರು ಬೊಕ್ಕ ಯಾದವರ್ನ ಲಡಾಯಾಂಡು ಬಾಕಿ ಸಹೋದರರು ಒರಿ ನನ್ನೊರಿಯನ್ನು ಎಂಚು ಸಮಾಪ್ತಿ ಮಲ್ಪೆರು. ಪಾಂಡವರು ಕೌರವರು ಲಡಾಯಿ ಮಲ್ತೇರು. ಕಡೆಕ್ 5 ಜನ ಪಾಂಡವರು ಒರಿಯೊಂಡರು ಜೊತೆಗೆ ಒಂಜಿ ನಾಯಿಲ ಒರಿಂದು. ಅಕುಲ ಸಹ ಪರ್ವತದ ಮಿತ್ತು ಪೋದು ಕರೆದು ಪೊಯ್ರು ಬಂದು ತೊಜ್ಪವರು. ಗೊಬ್ಬೆ ಸಮಾಪ್ತಿ ಇಂದೆರ್ದು ರಾಜಯೋಗವು ಅರ್ಥನೇ ಬರ್ಪುಜಿ. ಇತನಿಗಳು ಜೋಕುಲು ತೆರಿಯುಂದರು ಬಾಬಾ ಕಲ್ಪ ಕಲ್ಪಲ ಬತ್ತದು ಒಂಜಿ ಧರ್ಮದ ಸ್ಥಾಪನೆ ಮಲ್ಪೆರು. ಹೇ ಪತಿತ ಪಾವನ ಭಾವನೆ ಬಲೆ ಬತ್ತದು ಪತಿತೆರದು ಪಾವನಾದ ಮಲ್ಪಲೆ ಬಂದು ಅರಣ್ಯ ಲೆಪ್ಪರು. ಸತ್ಯಗೊಟ್ಟು ಸೂರ್ಯವಂಶಿ ರಾಜಧಾನಿ ಒಪ್ಪನು ಬ್ರಹ್ಮನ ಮೂಲಕ ವಿಷ್ಣುಪುರಿತ ಸ್ಥಾಪನೆ ಅಪ್ಪನು. ಇತ್ತೆ ಬಾಬಾ ವೈದ್ಯರು ಐದವರ ಆರನ ಆದೇಶದ ಲೆಕ್ಕ ನಡಪಡಾಪನು. ಕಮಲ ಪುಷ್ಪ ಸಮಾನ ಪವಿತ್ರವಡಾಪನು. ಗೃಹಸ್ಥ ವ್ಯವಹಾರ ತಂದು ಕಮಲ ಪುಷ್ಪ ಸಮಾನ ಅಲ್ಲಿ ಬಂದು ಕನ್ಯರಿಗೆ ಪನೋಡಾಪುಚಿ. ಆಕಲಂತೂ ಪವಿತ್ರಾದೇ ಒಲ್ಲೇರು ನೇನು ಗೃಹಸ್ಥಿಲೆಗಾದು ಪನೋಡಾಪನು. ಕುಮಾರ ಕುಮಾರಿಯರಂತೂ ಮದುವೆ ಮಲ್ತೊಂಡ್ರೆ ಮಲ್ತೊಂಡ್ರೆ ಬಲ್ಲಿ ಇಜ್ಜಂದೆ ತನ್ನ ಅಕುಲ ಸಹ ಗ್ರಾಸ್ತಿಯಾದ ಹುಡುಕರು. ಕೆಲವು ಗಂಧರ್ವ ಮದುಮೆದ ಪುದರ್ಲ ಉಂಡು. ಕಣ್ಣೀರಿನ ಮಿತ್ತು ಮಸ್ತು ಪೆಟ್ಟು ಗಂಚಿನ ಸಂಕಷ್ಟ ಪರಿಸ್ಥಿತಿ ಗಂಧರ್ವ ಮದುವೆ ಮಲ್ತನರು. ವಾಸ್ತವಡು ಪೆಟ್ಟುಲಿನ ಸಹನ ಮಲ್ತಂಡಲ ಮಲ್ಲಜ್ಜಾಂಡ ಅಧರ್ ಕುಮಾರಿಯರ ಬಲ್ಲಿ ಬಾಲ ಬ್ರಹ್ಮಚಾರಿದ ಪುದರು ಮಸ್ತ್ ಪ್ರಸಿದ್ಧ ಆದುಂಡು. ಮದುವೆ ಮಲ್ತೊಂಡರ ಅರ್ಧಾಂಗಿಯಾದ ಹುಡುಕರು ಕುಮಾರಿಯರೇಗ್ಲ ಪನೋಡಾಪುಂಡು. ನಿಕುಲಂತೂ ಪವಿತ್ರ ಆದುಪ್ಪಲೆ ಗೃಹಸ್ಥ ವ್ಯವಹಾರ ಡುಪ್ಪುನಕ್ಲೆಗ್ ಪನೋಡಾಪುಂಡು. ಗೃಹಸ್ಥ ವ್ಯವಹಾರ ಹಿಡಿತದು ಕಮಲ ಪುಷ್ಪ ಸಮಾನಾಲಿ ಅಕಲಿಗೆ ಪರಿಶ್ರಮ ಆಪುಂಡು. ಮದುವೆ ಮಲ್ತೊಂಡಂದೆತ್ತಂಡ ಬಂಧನ ಒಪ್ಪುಜಿ. ಕಣ್ಣಿಯರಂತೂ ಓದೊಡಾಪುಂಡು ಬೊಕ್ಕ ಜ್ಞಾನೋಡು ಮಸ್ತ್ ದೃಢವಾದ ಪೊಡಾಪುಂಡು. ಇಲ್ಲಿಯ ಕುಮಾರಿಯರು ಅಪ್ರಾಪ್ತ ಪ್ರಾಯದಕಲು ಪಂಡ ಪ್ರಾಯಗ ವೈದ್ಯನಕಲು ಅಕ್ಲೇನು ಎಂಕುಲು ದೀವನ್ರ ಸಾಧ್ಯ ಇಜ್ಜಿ. ಅಕಲು ತಮ್ಮ ಇಲ್ಲಲಿತ್ತದೆ ಓದೊಲಿ ಒಂಜು ವೇಳೆ ಅಕಲ್ನ ಮಾತಾ ಪಿತಾ ಜ್ಞಾನೋಡು ಬತ್ತೆರಡು ಅಕ್ಲೇನು ದೀವನೊಲಿ. ಇಂದು ಶಾಲೆಗೆ ಶಾಲೆಲಾದುಂಡು ಇಲ್ಲ ಗಿಲ್ಲಿಲಾದುಂಡು ಒಕ್ಕ ಸತ್ಸಂಗಲಾದುಂಡು. ಸತ್ಯ ಬಂಡ ಒರಿ ಬಾಬಾದುಲ್ಲೇರು ಓ ದೂರದ ಯಾತ್ರಿಕೆನೆ ಬಂದು ಅರೆಗೆ ಪನ್ಪೇರು. ಆತ್ಮ ಪವಿತ್ರ ಪುಂಡು ಬಾಬಾ ಪನ್ಪೇರು ಯಾನು ಯಾತ್ರಿಕೆ ಸದಾ ಪವಿತ್ರ ಆದುಪ್ಪೆ ಯಾನು ಬತ್ತದು ಮಾತ ಆತ್ಮನು ಪವಿತ್ರ ಪೊರ್ಲಾದು ಮನ್ಪೆ. ಬೊಕ ಹೂವಿ ಯಾತ್ರಿಕೇರಿ ರೀತಿ ಪೂಜೆರು ಬಾಬಾ ತೆರಿಪೇರು ಯಾನು ರಾವಣ ರಾಜ್ಯೋಡು ಬೈದೆ. ಈ ಶರೀರ ಬೇತೆ ಆದುಂಡು ಇದು ಎನ್ನ ಶರೀರ ಆದುಂಡು ಬಂದು ನಿಕುಲು ಆತ್ಮಲು ಪನ್ಪರು. ಬಾಬಾ ಪನ್ಪೇರು ಇಂದು ಎನ್ನ ಶರೀರ ತಿಂದು ಬೇರ್ನ ಪಂಡ ಬ್ರಹ್ಮ ಅವನ ಶರೀರ ಆದುಂಡು. ಈ ಪತಿತ ಶರೀರ ಎನ್ನತ್ತು ಬೇರ್ನ ಮಸ್ತ್ ಜನ್ಮದ ಅಂತಿಮೊಡಿಯನ್ ಬರ್ಪೆ. ಏರು ನಂಬರ್ 1 ಪಾವನಾದುಲ್ಲಿರೋ ಅಕ್ಲಿಗೆ ಕಡೇಟು ವಿಕಾರಿಯಾದುಪ್ಪೇರು. ಸುರುಸುರುಕೆ ಪದ್ನಾಜಿಕಲ ಸಂಪೂರ್ಣ ಆದಿತ್ತಿರು. ಈತೆ ಹೂವೆ ಕಲೆ ಇಜ್ಜಿ ವಾಸ್ತವಡು ಮಾತೆಲ್ಲ ಪತಿತ ಆದುಲ್ಲಿರ ಐನಿರ್ದವರ ಬಾಬಾ ದೂರ ದೇಶದ ಯಾತ್ರಿಕ ಆದುಲ್ಲಿರತ್ತೆ. ನಿಗಳ ಆತ್ಮಲ ಸಹ ಯಾತ್ರಿಕ ಆದುಲ್ಲರು ಮುಲ್ಪ ಬತ್ತದು ಪಾತ್ರನ ಅಭಿನಯ ಮಲ್ಪರು. ಈ ಸೃಷ್ಟಿ ಚಕ್ರವನ್ನು ಏರ್ಲ ತಿರುವಂಜೀರು ಫಲೆ ಈ ರೇತಾಂಡಲ ಶಾಸ್ತ್ರನ ಓದುದುಪ್ಪು ಅಂಡ ಈ ಜ್ಞಾನವನ್ನು ಏರ್ಲ ತಿರುಪೇರೆ ಸಾಧ್ಯ ಇಜ್ಜಿ. ಯಾನು ಬೇರೆ ಶರೀರ ಪ್ರವೇಶ ಮಲ್ತದ್ದು ಬೇ ಆತ್ಮಗೂ ಜ್ಞಾನ ಕೊರ್ಪೆ. ಅಲ್ಪ ಮನುಷ್ಯರು ಮನುಷ್ಯರಿಗೆ ಶಾಸ್ತ್ರದ ಜ್ಞಾನ ತೆರಿಪವರು. ಅಕ್ಲು ಭಕ್ತರಾದುಲ್ಲೇರು, ಸದ್ಗತಿದಾತಲ ಒರಿಯಾದುಲ್ಲೇರು, ಅರೆ ಜ್ಞಾನಸಾಗರಾದುಲ್ಲೇರು. ಅರೇನು ತೆರೆಯೋಣದಿನ ಕಾರಣ ದೇಹಾಭಿಮಾನ ಬತ ಉಡ್ಕೊಂಡು ಅಕುಲು ಏರ್ಲ ಸಹ ನಿಕ್ಲೇನು ಆತ್ಮ ನಿಶ್ಚಯ ಮಲ್ತಲ್ಲೇ ಬಂದು ಪನ್ಪುಚೇರು. ಆತ್ಮನೇ ಒದುಂಡು ಪನ್ಪನ್ನು ಏರ್ಲ ತೆರೆಯೋಣ ಸೇರು ದೇಪಂಡ ದೇಹಾಭಿಮಾನ ಉಂಡು. ಇದು ದೂರದ ಯಾತ್ರೆಗೆ ಬಂದು ಶಿವ ಬಾಬಾಗೆ ಪನ್ಪಿರು. ನಿಗಳು ತೆರೆಯೊಂದರೆ ಎಂಕ್ಲು 84 ಜನ್ಮದ ಚಕ್ರವನ್ನು ತಿರುಗಿದ ಬಾಬಾ ಪನ್ಪೇರು. 5000 ವರ್ಷದ ಸುರುಕು ಸಹ ತೆರಿಪದೆ ಜೋಕ್ಲಿ ನಿಕ್ಲು ತಮ್ಮ ಜನ್ಮವನ್ನು ತೆರೆಯೊಂದಿಜರು. ಯಾನ್ ತೆರೆಯೊಂದೆ ಗೀತೆಡು ಹಿಟ್ಟಿಡು ಉಪ್ಪುದಾತು ಕೆಲವೊಂದು ಪಾತ್ರಗಳು ಸರಿಯಾದುಂಡು. ಅವೇ ಗೀತೆಯ ಭಾಗ, ಅವೇ ಮಹಾಭಾರತ ಲಡೈ, ಅವೇ ಮನ್ಮನಾಭಾವ ಮಧ್ಯಾಜೀಭಾವದ ಜ್ಞಾನವಾದುಂಡು. ಏನನ್ನು ಒರಿಯನ ನೆನಪು ಲಡೈಲ ಸಹ ಅವಶ್ಯವಾದ ಆಂಡು. ಪಾಂಡವರನ ವಿಜಯ ಆಂಡು. ವಿಷ್ಣು ನಮ್ಮ ವಿಜಯಮಾಲದ ಗಾಯನಲ ಉಂಡು. ಪಾಂಡವರು ಪರ್ವತದ ಮಿತ್ತ ಕರೆದು ಪೋಯಿರು ಬಂದು ಶಾಸ್ತ್ರೋಡು ತಚ್ಪತಿರು. ಆಯ್ದವರ ಮಾಲೆ ಒಲ್ಪ ಆಂಡು. ಇತನಿಗಳು ತೆರೆಯೊಂದರು ವಿಷ್ಣುನ ಮಾಲೆಯರೆ ಎಂಗುಳು ಮುಲ್ಪ ಬೈದ ಪತಿತ ಪಾವನ ಬಾಬಾ ಮಿತ್ತುಳ್ಳಿರು ಅರ್ನ ನೆನಪಾಡ್ತಾ ಬೊಡತ್ತೆ. ಭಕ್ತಿ ಮಾರ್ಕೊಡು ನೆನಪಾಡ್ತದ ಗಾಯನ ಆದುಂಡು. ಕೆಲವರು ನಾವು ಎನ್ಮದ ಮಾಲೆ, ಕೆಲವರು ನಾವು 180 ಮಾಲೆ, ಬೊಕ್ಕ 14,180 ಮಾಲೆ ಮಾಲ್ತಿದ್ದೀರು. ನೀವು ಏರುನ ಕಲೆರ್ದು ಸರ್ವೇರ್ನ ಉನ್ನತಿ ಆಪುಂಡು ಬಂದು ಪನ್ಪೇರು. ನೀವು ಕ್ಲಿತ್ತೆ ತೆರಿ ಬಂದರು ಎಂಕಲ್ ನಾವು ಏರುನ ಕಲೆ ಆದುಂಡು. ಎಂಕುಲು ಎಂಕಲ್ನ ಸುಖಧಾಮಗು ಪೋಪೆ ಅಲ್ಪೊಡ್ದು ಕುಡ ತಿರ್ತು ಜತ್ತು ಎಂಚ ಜಪ್ಪುವ 84 ಜನ್ಮನ ಎಂಚ ತೆತ್ತನುವ ಇದು ಮಾತ ಜ್ಞಾನ ನಿಗಲ ಬುದ್ಧಿರುಂಡು. ಈ ಜ್ಞಾನನು ಮರಪೆರಬಲ್ಲ. ಎಂಕಲ ಮಾತ ದುಃಖನು ದೂರ ಮಲ್ಪೆರೆ ಶಾಪನು ಕಳೆದು ಸುಖದ ಆಸ್ತಿನ ಕೊರ್ರೆ ಬಾಬಾ ವೈದ್ಯರು. ರಾವಣನ ಶಾಪದ ಮಾತ್ರೆಗಳ ದುಃಖ ಆಪುಂಡು. ಐನದವರಿತ್ತೆ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡಾಪುಂಡು. ನಿಕುಲು ತೆರಿಯೊಂದರು ಸೂರ್ಯವಂಶೀಯರೇ ಭಾರತದ ರಾಜ್ಯ ಮಲ್ತದರು. ಶಿವಬಾಬಾ ಭಾರತಡೆ ಬರ್ಪೇರು ಭಾರತನ ಸ್ವರ್ಗವಾದಿತ್ತನು ಇಂದೇನು ಪದೇ ಪದೇ ಬುದ್ಧಿರು ನೆನಪು ಮಲ್ಪೊಡಾಪುಂಡು. ಏರು 84 ಜನ್ಮದ ಚಕ್ರವನ್ನು ತಿರುಗುದು ಪೂಜರು ಅಕಲು ಧಾರಣೆ ಮಲ್ಪುಚೇರು ಬೇತಕ್ಲೆಗಳ ಮಲ್ಪವಜೇರು ಅಂಚಿನಕ್ಲು 84 ಜನ್ಮನು ದೇತನ್ ಚೇರು ಪಂದ ತೆರಿಯೋಡಾಪುಂಡು. ಅಕಲು ತಡವಾದ ಬರ್ಪೇರು ಸೊರ್ಗೊಡು ಬರ್ಪುಚೇರು ಸುರುಸುರುಕೆ ಪೋಪು ನಾವು ಎಡ್ಡತ್ತೆ ಪೊಸ ಇಲ್ಲನ ಕಟ್ಟನಗ ಸುರುಕು ನಿಕುಲುಪ್ಪರು. 5 ಬಕ್ಕ ಬಾಡಿಗೆಗು ಕೊರ್ಪೇರು. 5 ಪಂಡ ಸುರುಸುರುಕು ಇಲ್ಲನ ಕಟ್ಟನಗ ಅಕ್ಲುಪ್ಪೇರು 5 ಬಕ್ಕ ಬಾಡಿಗೆ ಕೊರ್ಪೇರು. 5 ಅವಲ ಸಹ ಮಧ್ಯಮ ದರ್ಜೆಯ ಅಂಡತ್ತೆ. ಸತ್ಯುಗ ಪೊಸ ಪ್ರಪಂಚ ಆದುಂಡು. ತ್ರೇತಯುಗಕ್ಕೂ ಮಧ್ಯಮ ದರ್ಜೆ ಬಂದು ಪನೋಡಾಪುನು. ಐನದವರೈತ ಬುದ್ಧಿಡು ಬರ್ಪುನು ಎಂಕ್ಲು ಸ್ವರ್ಗ ಪೊಸ ಪ್ರಪಂಚಡು ಪೋಡು ಪುರುಷಾರ್ಥ ಮಲ್ಪಡಾಪುನು. ಪ್ರಜೆಕುಲ ಸಹ ತಯಾರ ಪೋಪೇರು. ಮಾಲೆಡು ಏರೇರು ನೇಯ್ಕೆ ಅದು ಪೇರು ಬಂದು ನಿಗಲಿಗೆ ಅರ್ಥ ಒಂದು ಪೋಪುಂಡು. ಒಂಜಿ ವೇಳೆ ಏರಾಂಡಲ ಅತನ ಏರಗಾಂಡಲ ನಿಕ್ಲು ಮಾಲೆಡು ಬರ್ಪುಜೇರು ಬಂದು ಪಣದು ಬಿಡಿಯರ್ಡ ಆಕಲಿಗೆ ಹೃದಯಘಾತ ಅದು ಬರ್ಪುಂಡು. ಆಯ್ನದವರ ಪುರುಷಾರ್ಥ ಮಲ್ಪಲೆ ಬಂದು ಪನೋಡಾಪುನು. ನಿಕ್ಲನ ಪರಿಶೀಲನೆ ಮಲ್ತಲ್ಲ ಎಂಕಲ್ನ ಬುದ್ಧಿಯೋಗ ತಿರುಗು ಜತ್ತೆ. ಶಿವಬಾಬನೊಟ್ಟಿಗೆ ನಿಕ್ಲು ನಾವು ಎತ್ತೊಂಜಿ ಪ್ರೀತಿ ಉಂಡಾದು ಪೋಪುಂಡು. ಎಂಕ್ಲು ಬಾಪ್ತಾದನ ಕೈತಾಲು ಪೋಪ ಬಂದು ಪನ್ಪೇರು. ಶಿವಬಾಬರ್ದು ದಾತನ ಮೂಲಕ ಆಸ್ತಿಂದೆ ತೊಂದರೆ ಪೋಪೇರು. ಇಂಚಿನ ಬಾಪನ ಕೈತಾಲಂತೂ ಮಸ್ತ್ ಸರಿ ಪೋಡು ಅಂಡ ಗೃಹಸ್ಥ ವ್ಯವಹಾರನ್ಲ ಸಂಭಾಳನೆ ಮಲ್ಪಡಾಪುಂಡು. ಭಲೆ ಮಸ್ತ್ ಧನವಂತೇರುಲ್ಲೇರು ಅಂಡ ಅಕ್ಲೆಗ್ ಪುರ್ಸೊತ್ತು ಇಜ್ಜಿ ಪೂರ್ಣ ನಿಶ್ಚಯ ಇಜ್ಜಿ ಇಜ್ಜಿಂದಿತ್ತಂಡ ತಿಂಗೊಲು 2 ತಿಂಗೊಲ್ದ ಬೊಕ್ಕಾವಡು ಬತ್ತದ ರಿಫ್ರೆಶ್ ಆಪೇರು. ಅಕ್ಲೆಗ್ ಪದೇ ಪದೇ ಬಾಪನ ಕಡೆ ಸೆಳೆತಪ್ಪುಂಡು. ಸೂಜಿದ ಮಿತ್ತು ಮಣ್ಣು ಪತ್ತಿತ್ತಂಡ ಅಯಸ್ಕಾಂತ ಐನು ಸೆಲೆವಿಚ್ಚಿ ಏರಿಗೆ ಬಾಬನ ಜೊತೆ ಸಂಪೂರ್ಣ ಯೋಗ ಒಪ್ಪುಂಡು. ಅಕ್ಲೆಗ್ ಕೂಡಲೇ ಆಕರ್ಷಣೆ ಆಪುಂಡು. ಬಲ್ತೊಂದು ಬರ್ಪೇರು ಏತು ಪಾಪ ಕಲೆಯೊಂದು ಪೋಪುಂಡು ಆತು ಆಕರ್ಷಣೆ ಆಪುಂಡು. ಎಂಕುಲು ಅಯಸ್ಕಾಂತದೊಟ್ಟಿಗೆ ಮಿಲನ ಮಲ್ಪೊಡು ಬಂದು ನಿಕುಲು ಪ್ರೀತಿನ ಅಂಡಲ ಮಲ್ಪುಲೆ, ತಿರಸ್ಕಾರನ ಅಂಡಲ ಮಲ್ಪುಲೆ. ಎಂಕುಲು ಇನ್ನ ದ್ವಾರನು ಬುಡ್ದು ಪೋಪುಚಿ ಬಂದು ಗೀತೆ ಉಂಡು. ಅಂಡ ಆ ಸ್ಥಿತಿ ಕಡೆಟೆ ಇಪ್ಪುಂಡು. ಪೂರ್ಣ ಪಾಪ ಜಪ್ಪುನಗ ಆ ಸ್ಥಿತಿ ಬರ್ಪುಂಡು. ಬಾಬಾ ತಿರುಪೇರು ಹೇ ಆತ್ಮಲೆ ಮನ್ಮನಾಭವ ಭಲೆ ಗೃಹಸ್ಥ ವ್ಯವಹಾರಡುಪ್ಪಲೆ ಇಡೆಗ್ ಬಲ್ತು ಬತ್ತದ ಕೊಲ್ದು ಬುಡುಪುಲೆ ಕಚ್ಚಿ ಸಾಗರಣ ಕೈತಲ ಮೋಡೋಲ್ ರಿಪ್ರೆಸ್ ಆಯಿರ ಬರೋಡಾಪುಂಡು. ಕುಡ ಸೇವಾರ್ಥವಾದ ಪೋಡಾಪುಂಡು. ಏಪ ಬಂಧನ ಕಲೆ ಉಂಡು ಅಪಗ ಸೇವೆಗೆ ಪೋಲಿ. ಅಪ್ಪ ಅಮ್ಮ ತಮ್ಮ ಜೋಕ್ಲೆನ್ ಸಂಭಾಲನೆ ಮಲ್ಪಡಾಪುಂಡು. ಬಾಬನ ನೆನಪುಡುಪ್ಪುಡು ಪವಿತ್ರ ಅವಡಾಪುಂಡು. ಬಾಬಾ ತಿರುಪೇರು ಯಜ್ಞಡು ಮಸ್ತ್ ಪ್ರಕಾರದ ವಿಘ್ನೋಲು ಬರ್ಪುಂಡು. ಈಶ್ವರಿ ಸಮರ್ಥ ಆದುಲ್ಲೇರು. ಅಂಡಲ ವಿಘ್ನೋಲ್ ದೇಗ್ ಪಂದ್ ಕೇನುವೆರು. ರಾವಣೆ ಭಗವಂತರ್ದಲ ತೀಕ್ಷ್ಣವಾದುಲ್ಲೆ ಪಂಪ್ರಾವು ಮನುಷ್ಯರಿಗೆ ತಿರುಗಿಸಿ ಇತ್ತೆ ಆಯ್ದ ರಾಜ್ಯನು ಪಿರದೆತ್ತನಡಾಪುಂಡು. ಆಯ್ನೆರ್ದವರ ಮಸ್ತ್ ಪ್ರಕಾರದ ವಿಘ್ನೋಲು ಬೂರೊಂದುಪ್ಪುಂಡು. ಡ್ರಾಮಾ ಪ್ಲಾನಾನುಸಾರ ಕಲ್ಪದ ಬೊಕ್ಕಲ ಸಹ ಈ ವಿಘ್ನೋಲು ಬರ್ಪುಂಡು. ಸುರುದು ಪತಿತೆರ್ನ ವಿಘ್ನೋಲು ಬೂರುಂಡು. ಶಾಸ್ತ್ರೋಡ್ಲ ಬರೆತೇರು. ಕೃಷ್ಣಗ್ 14,108 ಪಟ್ಟದ ರಾಣಿಯರಿತ್ತೆರು. ಸರ್ಪ ತುಚ್ಚಿಂದು ರಾಮನ ಸೀತೆಯನ ಅಪಹರಣ ಅಂಡು ಅನ ಸ್ವರ್ಗುಡು ರಾವಣೆ ಒಲ್ಪೊರ್ದು ಬತ್ತೆ. ಮಸ್ತ್ ಅಸತ್ಯ ಉಂಡು. ವಿಕಾರೆಜ್ಜಂದ ಇಂಚ ಜೋಕ್ಲಾಪೆರ್ ಬಂದಕೇನೀರು. ಅಕ್ಲೆಗ್ ತೆರಿದಿನ ಇಜ್ಜಿ. ಏರು ಆಸ್ತಿನ ಪಡೆಪುನ ಕ್ಲಾದುಲ್ಲಿರು ಅಕ್ಲೆ ಬತ್ತದ ತೆರಿವು ನೀರು. ಐನಿರ್ದವರ ಈ ಜ್ಞಾನ ಯಜ್ಞಡು ಅಸುರೇರ್ನ ವಿಘ್ನಲು ಬರುಂಡು. ಪತಿತೆರಿಗೆ ಅಸುರೇರು ಬಂದ ಬರಡಾಪುಂಡು. ರಾವಣ ಸಂಪ್ರದಾಯ ಆದುಂಡು. ನಿಕ್ಲಿತ ಸಂಗಮೆ ಕೊಟ್ಟುಲ್ಲಾರು. ರಾವಣ ರಾಜ್ಯದ ದೂರ ಪೋತಾರು. ಆಂಡಲ ಸಹಿತ ಒಂತೆ ಪ್ರಭಾವ ಅಂಡಲ ಬೋರುಂಡು. ನಿಕ್ಲಿತ್ತೆ ಎಂಕ್ಲಿತ್ತ ಪೋಂದುಲ್ಲ ಬುದ್ಧಿಡು ಜ್ಞಾನ ಉಂಡು. ಮುಲ್ಪನೆ ಕುಲ್ದರಾಂಡ ಬುದ್ಧಿಡು ಪೋಡು ಪನಪನ ಸ್ಮೃತಿ ಉಂಡು. ಮುಲ್ಪನೆ ಕುಲ್ದಿತ್ತಿನಲ್ ಸಹ ಹಿಂದಿರ್ದು ನಿಕ್ಲಿಗೆ ವೈರಾಗ್ಯ ಉಂಡು. ಇನ್ನು ಚೀಚಿ ಪ್ರಪಂಚ ಸ್ಮಶಾನ ಇರುಂಡು. ಬೇತೆ ಬೇತೆ ಪಾತ್ರೆಡು ತೆರಿಪೋಡಾಪುಂಡು. ವಾಸ್ತವಡು ಒಂಜೆ ಪಾತ್ರ ಆದುಂಡು. ಮನ್ಮನಾಭಾವ. ಬಾಬಾ ಎಂಕುಲು ಬಂಧನೋಡುದುಲ್ಲ ಪಂದು ಏತೊಂಜಿ ಜನದ ಪತ್ರೊಳು ಬರ್ಪುಂಡು. ಒರಿ ದ್ರೌಪದಿ ಇಜ್ಜಾಂಡ್ ಮಸ್ತ್ ಜನ ಇತ್ತೇರು. ನಿಗಲಿತ ಪತಿತ ಪ್ರಪಂಚದ ಭಾವನ ಪ್ರಪಂಚಕ್ಕೆ ಪೋಂದುಲ್ಲಾರು. ಏರು ಕಲ್ಪದ ಪಿರೋಡು ಪೂವದಿತ್ತೆರೋ ಅಕುಲೆ ಬರ್ಪೇರು. ಭಗವಂತನ ಪೂತೋಟ ಮುಲ್ಪನೆ ಸ್ಥಾಪನೆ ಆಪುಂಡು. ಕೆಲವರು ಇಂಚಿಂಚಿನ ಎಡ್ಡೆಡ್ಡೆ ಪೂಕುಲಾದುಲ್ಲೇರು. ಅಕ್ಲೇನು ತೂವಂದಿತ್ತೆಲಕನ ಮಸ್ತ್ ತೃಪ್ತಿ ಆಪುಂಡು. ಪುದರೆ ಉಂಡು ಪೂತ್ತ ರಾಜ್ಯ ಬಂದು 5 ದಿನ ಮುಟ್ಟಗ್ಲ ದೀದಿತ್ತನ್ನಲ್ ಸಹ ಅರಳ್ದುಪ್ಪುಂಡು. ಸುಗಂಧ ಬೀರೊಂದುಪ್ಪುಂಡು. ಮುಲ್ಪಲ ಸಹ ಏರು ಬಾಬನ ನೆನಪು ಮಲ್ಪಿರ್ಬಕ್ಕ ನೆನಪು ಕನಪವಿರು ಅಕ್ಲ ಸುಗಂಧ ಪರಡುಂಡು. ಸದಾ ಖುಷಿಯಾದುಪ್ಪೇರು. ಇಂಚಿನ ಮಧುರಾತಿ ಮಧುರ ಚೋಕ್ಲೆಂತೋದು ಬಾಬಾ ಖುಷಿಯಾದುಪ್ಪೇರು, ಹರ್ಷಿತ ಆದುಪ್ಪೇರು. ಆರ್ನ ಎದುರು ಅಕ್ಲನ ಎದುರು ಬಾಬನ ಜ್ಞಾನದ ನೃತ್ಯ ಮಸ್ತ್ ಎಡ್ಡೆ ನಡಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಹರಣೆಗಾದ ಮುಖ್ಯ ಸರ್ ಒಂಜಿ ಜ್ಞಾನ ಬೊಕ್ಕ ಯೋಗುಡು ಶಕ್ತಿಶಾಲಿ ಅವಡಾಪುಂಡು. ಒಂಜಿ ವೇಳೆ ಹೂವೆ ಬಂಧನ ಇಜ್ಜಂದ ಎತ್ತಂಡ ಬೊಕ್ಕೇಪಲ ಬಂಧನಡು ಮರತದಲ ಕೂಡ ಪೋದು ತಿಗುದು ಬುರವಲ್ಲಿ ಬಾಲ ಬ್ರಹ್ಮಚಾರಿ ಅವಡಾಪುಂಡು. ರಡ್ಡು ಈತ ಎಂಕಲ್ ನಾವು ಏರುನ ಕಲೆಯಾದುಂಡು. ಬಾಬಾ ಎಂಕ್ಲ ಮಾತ ದುಕ್ಕೊಂಡು ದೂರ ಮಲ್ಪರೆ ಶಾಪನು ಕಳೆದು ಆಸ್ತಿನ ಕೊರ್ರೆ ಬೈದೇರು. ಬಾಬಾ ಒಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಅಪಾರ ಖುಷಿ ಟುಪ್ಪಡಾಪುಂಡು. ಪರಿಶೀಲನೆ ಮಲ್ತಲ್ಲೇ ಎಂಗ್ಲ ಬುದ್ಧಿಯೋಗ ಒಲ್ಪಲ ತಿರುಗುದಿಜ್ಜತ್ತೆ. ವರದಾನ ಸಮಾವೇಶ ಮಲ್ತೊನ್ನಂಚಿನ ಅಂಚನೆ ಧೈರ್ಯ ಶಕ್ತಿದ ಮೂಲಕ ಸೇವೆಯ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪನಂಚಿನ ಆತ್ಮಿಕ ಸೇವಾಧಾರಿ ಭಾವ. ಆತ್ಮಿಕ ಸೇವಾಧಾರಿಯಲ್ಲದೆ ಸೇವೆದ ಹೊರತು ಬೊಕ್ಕದಾಲ ತೋಜುಜಿ. ಆಕ್ಲು ಮನಸ ವಾಚ ಕರ್ಮನ ಸೇವೆರ್ದು ಒಂಜಿ ಸೆಕೆಂಡ್ಗಳ ವಿಶ್ರಾಂತಿ ಪಡೆಪುಜೀರು. ಐನಿರ್ದವರ ಸಮರ್ಥ್ಯರಾದ ಬಡುಪೇರು. ಅಂಚಿನಕುಲು ಸೇವೆಡು ಸಫಲತೆಯನ್ನು ಪ್ರಾಪ್ತಿ ಮಲ್ತೊಂಡ್ರೆಗಾದು ಸದಾ ಇಂದುವೆ ಸ್ಲೋಗನ್ ನೆನಪು ದಿವನುವೆರು. ಸಮಾವೇಶ ಮಲ್ತೊನ್ನ ಅಂಚನೆ ಧೈರ್ಯವಾದ ಉಪ್ಪುನವ ಎಂಕಲ್ನ ಲಕ್ಷ್ಯವಾದುಂಡು. ಅಗುಲು ತನ್ನ ಪರತ್ ಸಂಸ್ಕಾರವನ್ನು ಸಮಾವೇಶ ಮಲ್ತೊನ್ನಿರು. ಅಂಚನೆ ಮಾಯದೊಟ್ಟಿಗೆ ಧೈರ್ಯವಾದ ಎದುರಿಸವದ್ದೇ ಹೊರತು ದೈವಿ ಪರಿವಾರದೊಟ್ಟಿಗೆ ಎತ್ತು. ಇಂಚಿನ ಜೋಕುಲು ಏರ್ ಜ್ಞಾನ ಪೂರ್ಣ ಅದು ಉಪ್ಪುನೆತ್ತ ಜೊತೆ ಜೊತೆ ಶಕ್ತಿಶಾಲಿ ಆದುಲ್ಲಿರೋ ಅಕ್ಲೆಗೆ ಪನೋಡಾಪುನು ಆತ್ಮಿಕ ಸೇವಾಧಾರಿ. ಸ್ಲೋಗನ್ ಎಲ್ಲಿಯ ಪಾತ್ರನು ಮಲ್ಲಾದು ಮಲ್ಪೊಚ್ಚಿ ವಾತಾವರಣವನ್ನು ಶಕ್ತಿಶಾಲಿ ಮಲ್ಪಲೆ. ಅವ್ಯಕ್ತ ಸೂಚನೆಗಳು ಸದಾ ಹರ್ಷಿತ ಆದುಪ್ಪರೆ ತಮ್ಮ ಸ್ವಭಾವವನ್ನು ಸರಳ ಮಲ್ತೊನ್ಲೆ ಸಹನಶೀಲಾಲೆ. ಪ್ರಪಂಚೋಡು ಜನ ಬದುಕದಿತ್ತೇರು ಸಹ ಹತಾಸದ ಚಿತ್ತೆಟ್ಟು ಕುಲ್ದೇರು. ಇಂಚಿನ ಆತ್ಮನು ಮರುಜೀವ ಮಲ್ಪಲೆ ಹೊಸ ಜೀವನದ ದಾನ ಕೊರಲೆ. ತಮ್ಮ ಕುಶಿತ ಅದೃಷ್ಟ ಹರ್ಷಿತ ಮುಖ ಮೋನೆದ ಮೂಲಕ ಅಕ್ಲೆಡ ಮಾನವ ಜೀವನಡು ಬದುಕು ನೇನು ಕಲ್ಪಲೆ. ನಿಕ್ಲೆನ್ ತೂದು ಅಕ್ಲೆಡ ಸಾಹಸ, ಉಮ್ಮಂಗ, ಉತ್ಸಾಹ ಬರಡ್. ಇಂದೆಕ್ಕಾದ್ ತಮ್ಮ ಸ್ವಭಾವನ್ ಸರಳ ಮಲ್ತೊನ್ಲೆ ಬೊಕ್ಕ ಸದಾ ಕಮಲ ಸಮಾನ ಸ್ಥಿತಿತ ಆಸನಡ್ ಡಬಲ್ ಲೈಟ್ ಸ್ಥಿತಿಟ್ ಸ್ಥಿತಾಲೆ. ಚ ಓಂ ಶಾಂತಿ.